ಲಕ್ಕದು ಇತ್ತೇನೆ ಪೋಡುಂದ ಆನಮ್ಮನೆ ರಪ್ಪ ಪರಿಯರ ಬಲ್ಲಿ ಸ್ಲೋ ಬರೋಡು ರಪ್ಪ ಬರ್ಪುನೊಂದು ಸೀದಾ ಪೋದು ಕುಲ್ಲೋಣ ಟಾಯ್ಲೆಟ್. ಅವು ಅಕುಲು ಹಾಕೊಂದೇ ಉಪ್ಪುವೆರ? ಆಕಲ ಆಕಲ ಆ ಒಂದು ಪುಂಡು ಇಜ್ಜಿ ಇತ್ತೆ ಇರು ಎಂಟ್ರಿ ಮಲ್ಪೊಲಿ. ಆವ್ ಆವ್ ಆವ್. ಆಯ್ನ ಈ ಇಂಚಿನವು ಪದಿಂಗ ಜಿಲ್ ದೀದ್ ಅವು ಪುಣ್ಯಕೋಟಿಗೆ ಬರ್ಪು. ಪುಣ್ಯಕೋಟಿನ ಧರಣಿ ಮಂಡಲ ಮಧ್ಯದೊಳಗೆ ಅದಿ. ಅವು ಫಸ್ಟ್ ಸ್ಟಾರ್ಟ್ ಬಂದಿದೆ. ಅವು ಜನಕ್ಕಲೇ ಭಾರಿ ಖುಷಿ ಆಂಡ್. ಓಡೆ ಮುಟ್ಟ ಬಂಡ ಅವು ಏತ್ ಮಂಡಲ ಮಲ್ದೆ ಸಾಧ್ಯ ಹೆಚ್ಚು ಪಂಡ್ರೆ. ಓಹೋ ಹೋ ಹೋ. ಪಂಡ ಒಂಜಿ ಕಾರ್ಯಕ್ರಮ. ಐತ ರಾಗ ದಾಟಿದಾಲ ನೆನಪುಂಡೈತೆ? ಇತ್ತೆ ಆತ ಬರ್ಪುಜಿ. ತೆಂಜಿರಾಂದಿಗೆ ಕಲ್ಪಾಯರ ಮಾತ್ರ, ಅಕ್ಲೆ ಮಾತ್ರ. ಏ ಬಂಡ ನಿದ್ರೆ ಕಜ್ಜೇರಿ ಕಜ್ಜೇರಿ ಪೂರ ದಿನಾಲ ಕಾರ್ಯಕ್ರಮ ನೀರ್ ಪೋಪೆ. ಜಪ್ಪುಜರ ರಾತ್ರಿ? ಓ. ಜಪ್ಪುಜರ ರಾತ್ರಿ? ಜಪ್ಪೆರ ಯಾನ್ ನರಮಾಣಿ ಜಪ್ಪು ಟೈಮ್ ತಿಕ್ಕಣಗ ಜಪ್ಪು. ನಿದ್ರೆ ಕಜ್ಜೆರ್ದು ಬಂಡಲತೆ ಅಂಚ? ನಿದ್ರೆ ಕಜ್ಜೇರಿ ಪ್ರೋಗ್ರಾಮ್ ಉಪ್ಪುಂಡತಿ. ಓಕೆ. ಜೋಕುಲ ಸಂಗೀತ ಕಾರ್ಯಕ್ರಮ ಉತ್ತನೆ ಯಾನ್ ಪೋಡೆ. ಓಹೋ ಹೋ ಹೋ. ಯಾನ್ ಪೋಯಿಜಿಂದಾಂಡ ಜೋಕುಲು ದಾಲ ನಡಪುಜಿ. ಇತ್ತೆ ಈ ಸಂಗೀತ ಕಾರ್ಯಕ್ರಮ ಪಂಡ ಇರೆ ಟ್ರೈನಿಂಗ್ ಮಲ್ಪರೆ ಒಟ್ಟುಗು ಏತು ಜೋಕುಲುಲ್ಲ? ಮುಲ್ಪ ಮೂಲು 120. ಒನ್ ಒನ್ ಟ್ವೆಂಟಿ? ಟ್ವೆಂಟಿ. ಅವು ಬಂಡ ಶಿಫ್ಟ್ ಉಂಡು. ಹಾ ಹಾ ಹಾ. ಕಾಂಡ ಇತ್ತು ಬರ್ತು ಕ್ಲಾಸ್ ಉಂಡು, ಐದು ಬೊಕ್ಕ ಬೈಯಡ್ 4 ಗಂಟೆ. ಮಾಸ್ಟರ್ ಇರು ಒರಿಯನೆ? ಮಾಸ್ಟರ್ ನಡೆದು ಬೊಕ್ಕ ಕೆಲವರು ಉಳ್ಳೇರು. ಪಂಡ ಯಾನು ಸೀನಿಯರ್. ಇರು ಮೇನ್ ಮಾಸ್ಟರ್? ಯಾನ್ ಮೇಯ್ನ್, ಬೊಕ್ಕ ಇತ್ತೆ ಸೀನಿಯರ್ ನಕಲು ಉಳ್ಳೇರು. ಅಕುಲು ಅಂತೆ ಮುಕ್ಲೆಗ್ ಸ್ಟಡಿ ಮಲ್ಪು. ಓಕೆ. ಇತ್ತೆ ಇರ್ನ ಸುರೂತ ಗುರು, ಫಸ್ಟ್ ಗುರು ನಮಕ್ ನೆನಪುಪ್ಪುಂಡತೆ ಏಪಲ? ಸುರೂತ ಗುರು ಏರ್? ಅಪ್ಪಾಜಿ ರಾವ್. ಆರು? ಅಪ್ಪಾಜಿ. ಪುದರ್ ಕೇಂದ್ರ. ಅಂದ ಆರು ಎಡ್ಡೆ ಸಂಗೀತ ದಿನಕ್ಕೆ ಏತ್ ಇರ್ ಏತ್ ಗಂಟೆ ಪ್ರಾಕ್ಟೀಸ್ ಮಲ್ತೊಂದಿತ್ತಾರೆ? ಅಪ್ಪಗ? ಆ ಟೈಮ್. ಅಪ್ಪಗ ಪ್ರಾಕ್ಟೀಸ್ ಅಂದೆ ಇಜ್ಜಿ. ಪಂಡ ಯಾಪ ಬಾಯಿಡು ಸ್ವರ ಬರ್ಪುಂಡು ಪಣೊಂದೇ ಪುಣಿ. ಹಾ ಹಾ ಹಾ. ಬೊಕ್ಕ ಏರಂಡ ಪನೋಡು ಉಂತಾಲೆ ಯಾವು ಅಂಚ ಉಂತಾವಂತ. ಹಾ ಹಾ ಹಾ. ಬೊಕ್ಕ ಪಣೊಂದೇ ಪುಣಿ ಕೇನ್ ನಕ್ಲು ಇತ್ತನ ನಮಕ್ ಪನ್ಪುನೇಕ ದಾನೆ. ಹಾ. ಯಾನ್ ಇತ್ತೆಲ್ಲ ಅಂಚನೆ ಇರು ಕೇನ್ ನೆಟ್ಟು ಪನ್ಪುನಿ. ಯಾನ್ ಇತ್ತಿನ ಸತ್ಯ ವಿಷಯ ಬನ್ನಿ ಲಾಟ್ ಬೋಟ್ ಪಾತಿರೊಂದು ಇಜ್ಜಿ. ಓಹೋ. ಪಂಡ ಸತ್ಯ ವಿಷಯ ಬಂದಾಗ ಟ್ರಂಪೆಟ್ ಆಕರೆ ಬಲ್ಲಿ. ಆ ಪಂಡ ಇರ್ನ ಕ್ಲಾಸ್ ಇಂಚ ನಡತೊಂದು ಉಪ್ಪುನಾಗ ಏರ್ಲ ಜಪ್ಪುವರ ಸ್ಟೂಡೆಂಟ್ಸ್? ನಡಪುನ. ಅಂತ ಕ್ಲಾಸ್ ಇಂಚ ಮಲ್ತೊಂದು ಉಪ್ಪುನಾಗ? ಕೆಲವರೇ ಕಣ್ಣು ಕೊರು. ಓಹೋ. ದಾಲ ಮಲ್ಪರೆ ಆಪುಜಿ. ಯಾಕೆಂದ್ರೆ ಸಂಗೀತ ಒಂಜಿ ಮನುಷ್ಯನ ಓಡೆಗಲ ಹಾಕೊಂಡು ಮುಟ್ಟಾವು. ಅತ್ತ ಅವೊಂಜಿ ಬೂರ್ದುಂಡಲ್ಪ. ಆಯನ ಡ್ಯೂಟಿ ಮುಗಿದು ತೋಜು. ಆಯ್ ಬಂಡ ನಿಜವಾದ ಆಯ್ ಆ ಜವನ್ಯಾಗ ಇಂಚ ಅಂದಕೇಂಡ ಆಯ್ಗೆ ಸಂಗೀತ ಕಲ್ಪೋಡೊಂದು ಆಸೆ ಇಜ್ಜಿ. ಆಯನ ಇಲ್ಲ ಉಪದ್ರ ತಡೆ ಇರ್ತೀರ ಅಂದ ಇಡೆ ಕಾಡ್ಬಿಟ್ಟು ಐಕ್ ಮೂಲು ಬತ್ತು ಜೆಪ್ಪುನಿ ಮಾರಿದೆ. ಬೊಕ್ಕೊಂಜಿ ಐನು ತಿಂದು ತಿಂದು ಪೇರ್ಚಿದ್ ಬೋತು. ಐಕ್ ತಬ್ಲೆ ಬಿಟ್ರು ಮತ್ತೆ ಸೌಂಡ್ ಅವು ಆಲ್ಬೊಟ್ಟು ಬರ್ಪುಂಡು. ಬೊಕ ಒಂದು ಒಂದು ಹೌದಲ್ಲ ಜವ್ ಲೆಂಕಿರಿ ಇರಂಜಿನ ಪೂರ ಬುಟ್ಟು ಬುಟ್ಟು ತೂಪುನಿ. ಅತ್ತು ಪೂರ ಅವ್ಲು ಐತ್ I neck ದಾಲ ಬುಟ್ರೆ ಇಜ್ಜಿ. ಏರೆ? ದಾಲ ಈ ಜಾಲ ಅಲ್ನಾತಿಗೆ ಜ್ಞಾನೋಡು ತಾಳ ಬುಟ್ಟು ಒಂದು ಓ ಓಕೆ ಓಕೆ. ಏಕತಾಳ ಅಂಚ ಮಾತ್ರ ಉಂಡು, ಅಷ್ಟತಾಳ. ಹಾ ಹಾ ಹಾ. ತಾಳದ ಜ್ಞಾನ ಬೋಡು, ಲಯ ಬೋಡು. ಓಕೆ. ಆ? ಲೂಸು ನಿಕ್ ಇಡೀ ಬನ್ನಗನೇ ಇವಂತೆ ಲೂಸುಗೆ ಬೊಕ್ಕ ಇತ್ತೆ ಒಡ್ಡು ಲೂಸ ಇಜ್ಜಿಂದಾನೆ ಬೊಕ್ಕ ವಾ ಸ್ವರಲ ಇಷ್ಟ ಆಪುಂಡು. ಸಂಗೀತ ಜ್ಞಾನನೇ ಇಜ್ಜಂದಿನ ಇದ್ರು ಕಿಂದರಿ ಬಾರಿಸ್ಲೇಕ. ಓ ಅಂದ ಮಾಸ್ಟರ್, ಎಂಕ್ ಒಂಜಿ ಬಾರಿ ಮಲ್ಲ ಆಸೆ ಎಲ್ಲಿ ಇಡ್ದಿಂಚಿಲ್ಲ. ಎಂಚಿನ? ಎಂಕ್ ಪಂಡ ಯಾನ್ ಎಡ್ಡೆ ಸಿಂಗ್ ಮಲ್ಪೆ. ಯಾನ್ ಪಂಡ ಎನ್ನ ಹವ್ಯಾಸವು ಸಂಗೀತ. ಸಂಗೀತ ಪಂಡ ಎಡ್ಡೆ ಸಿಂಗರ್ ಯಾನ್. ಒಂಚೂರು ಟ್ರೈನಿಂಗ್ ಕಮ್ಮಿ ಆದ್ ಮಾತ್ರ ಅವಲೇ ಒರಿದೆ. ಇರು ಫ್ರೀ ಉಪ್ಪುನಗ ಕತ್ತಲ ಬಲಿ ಇಂಚಿ. ಅಂದ್ ಅತ್ ಎನ್ಮ ಗಂಟೆ ಇನಿ ಆನಗ ಒಂಜಿ start ಎಂಕ ಮಲ್ಪುವ. ಆಸೆ ಉಂಡು ದಾದ ಪಂಡ ಯಾನ್ ಒಂಜಿ ಕಲ್ದಿನ ಒಂಜಿ ಎಲ್ಲಿಯ ವಿದ್ಯೆ ಉಂಡತೆ, ಏರಾಂಡಲ ಒಂಜಿ ಮಲ್ಲ ಮಾಸ್ಟರ್ ಮಲ್ಲ ಸಂಗೀತ ಗುರುನ ಇದ್ರು ಒಂಜಿ ರಡ್ಡ್ ಲೈನ್ ಅಂಡಲ ಪನ್ನೋಡು ಪನ್ಪಿನ ಆಸೆ ಉಂಡು. ಮೂಲೆ ಪಲ್ಲೆ. ಪನ್ನುಲೇತೆ. ಅವು ನಿಕ್ಲೆಗ್ಲ ಒಂಜಿ ಪಬ್ಲಿಸಿಟಿ, ಇರೆಗ್ಲ ಒಂಜಿ ಅರ್ಬು ಉಂಡತ್ತ ಆಯ್ತಾ? ಅತ್ತತ್ತು ಅವು ಕಟ್ ಮಲ್ಪನಮ್ಮ. ಅಂಡ ಎಂಕ್ ಒಂಜಿ ಪನೋಡು ಬಣದು ಪನೋಡು ಮಸ್ತ್ ಜನ ಇಂಚ ಎನ್ನ ಅಭಿಮಾನಿಲು ಪೂರ ಕೇನೊಂದೇ ಉಪ್ಪುವೆರು ಒಂದೇನು ಪನೋಡು ಬಣದು. ಅವು ಒಂಜಿ ಮುನಿಸು ತರವೇ ಬಣದು ಒಂಜಿ ಕೆಂದರತ. ಹಾ ಹಾ. ಒಂಜಿ ಓಕೆ. ಭಾವಗೀತೆ. ಭಾವ ಭಾವ. ಭಾವಗೀತೆ ಒಂಚೂರು ತತ್ತುಂಡ ಇರೊಂಚೂರು. ಅತ್ತೆ ತಪ್ಪುಂಡೊಂದು ನಿಗಾ ಅಂಟತ್ತ ಇರ್ ಪಣೊಂದು ಪೋಲೆ. ಆದಿತಾಳ, ಆದಿತಾಳ. ಓಕೆ, ರಾಗ ಇಲ್ಲ, ತಾಳ ಮಾತ್ರ. ಮುನಿಸು ತರವೇ ಮುಗುದೇ ಇಜ್ಜಿನಲ್ಲ. ಹಿತವಾ ಇಜಿನಲ್ಲ ಮುಗುದೇನಿ. ಅತ್ತೆ ಪನ್ಪೆ. ಒಂತೆ ನಿಧಾನ ಪೋಲೆ. ಓಕೆ ಓಕೆ. ಹಿತವಾಗಿ ನಗಲು ಬಾರದೆ ನಗಂದೆ ಸೈಪು. ಎಷ್ಟೊಂದು ಕಾಲದಿಂದ ನರಕ ಹಂಬಲಿಸಿದೆ. ಬರುವೆ ಎಷ್ಟೊಂದು ಕಾಲ ತೇತೋ ಕಾಲೊಡ್ದಿಂಚಿ ನಮ್ಮನೆ ನರಕ ಬರೋದಿಲ್ಲ. ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಜೀವನದ ನೂರು ಮಾಟೆ ನೂರು ಇಜ್ಜಿಂದಾಂಡ ಈ ಮೇಡಿದ ಬೂರು. ಸಂಗೀತ ಜ್ಞಾನ ಬೋಡು. ಸರಿ ಆಯ್ಜೆ ಸರ್. ಓಡೆ ಸರಿ ಆಪುಣಿ. ಸರ್. ಯಾನ್ ಆಯ್ನೇಟ್ ಈತನೇಟ ತಾಳ್ಮೆಡ್ ಕುಲ್ದೆ ಬೇತಕಲಾತನ ಇತ್ತು ಬರ್ತು ಕಲ್ಲಡ್ ಹಾಕದ್ ಬೋದಾತು. ಸಂಗೀತ ಜ್ಞಾನ ಅಂದ್ ಬಂಡು ದಾದಾಂದು ಎನ್ನದ ಸಂಗೀತ ಏರೆಲ್ಲ ಮುಟ್ಟದ ಲೆಪ್ಪುನಂಚಿನ ಕೆಪಾಸಿಟಿ ಉಂಡು ಸಂಗೀತವು. ಸಂಗೀತ ಕೆಲವರು ಎಂಚಿನ ಮಲ್ಪೇರು ಗೊತ್ತುಂಡ? ಒಂಜರ ತಿಂಗಳು ಯಾನ್ ಸ್ಟಡಿ ಮಲ್ದೆ ಸರ್. ನೆಕ್ ಒಂಜರ ತಿಂಗಳ್ದೆ ನೆಕ್ 2 ನಿಮಿಷ ಸ್ಟಡಿ ಮಲ್ಪೊಡು. ಇಂಚ ಪನ್ಪುಂಡ ಒಂಜರ ತಿಂಗಳು ಈತ ಅಪ್ಪ ಈ ಕಂಪ್ಲೀಟ್ ಮಲ್ಪುಂಡ ಏತು ವರ್ಷ ಬಡವು. ಕೆಲವರು ತಂಚನೆ ಸಂಗೀತ ಜ್ಞಾನ ಜ್ಞಾನಕ್ಕೆ ಪದ್ಯ ಪನ್ಪೇರು. ಪದ್ಯ ಪಂಡದು ಅಕ್ಕಲು ಕಾಸು ಕೊಡ್ದು ಅಕ್ಕಲು ಮಿತ್ತಬೋದು ಸೀಟು ಮಲ್ಲ ಮಲ್ಲ ವೇದಿಕೆ ಪೋಪುನ ತಂದೆ ಇಜ್ಜಿಂದ ಸ್ವಂತ ಅಕ್ಕಲ್ನ ಸಾಧನೆ ಇಡತ್ತು ಕಾಸು ಓಡೆಗಳ ಮುಟ್ಟವನು. ಕೆಲವು ಪ್ರಶಸ್ತಿ ದೇತವನು ಪೂರ ಮಲ್ಪುನ ಅಂಚನೆ ಆಯ್ತು. ಸಂಗೀತ ಅಂತ ಪನ್ಪುನ ಮಲ್ಲ ಮಾತಿರೆಗ್ಲ ಬರ್ಬುಜಾವು. ಸರ್, ನಾನೊಂದು ಚಾನ್ಸ್ ಕೊರ್ಪಾರ? ನಾನೊಂಜಿ ಬೊಚ್ಚಿ ಇಂಚಿನ ಆಂಡ ಬೊಚ್ಚಿ ತಮ್ಮಾಯಿ ಬೊಚ್ಚಿ ಅಂಚ ತೆಂಕ್ಲೆ ಕೇಂದು ಕುಲ್ಲೊಡತ್ತ ಕೆಬಿತ ತಮಟೆ ಪೋ ಕುಲ್ಲು ಬಲ್ಪ ಗಲಿ ನನ್ನ ಕೂಡ ಪಾರುಂಡ ಒಂದು ಆಂಡು ನನ್ನ ಒಂದು ಉಜ್ಜತ್ತ ಬಾರಿ ಸಾವುನಿಂದ ಬಂಡಾರತ್ತ ಎಂಚಿನೇನು ಬಾರಿ ಸಾವುನಿ? ಅದು ಇಂದುವ ಅವತ್ತು ಮಕ ನುಡಿಸುನಿ. ಆ ನುಡಿಸುನು, ಹಾ ನುಡಿಸು. ಬಾರಿಸುನು ಬಂಡ ಕೆಲವು ತಬಲಾ ಬಾರಿಸುನಿ, ವೀಣೆ ನುಡಿಸುನಿ. ಇಂಚಿನಪುರ ಇರು ಗುಡಿಸುವರು, ನುಡಿಸುವರು ನುಡಿಸುವರು ಇಂಚಿನಪುರ ನುಡಿಸುವರು. ಯಾನ್ ಕ್ಲಾಸ್ ಕೊರೊಂದು ಪುಣಿ ತಬಲಾ ಕ್ಲಾಸ್, ಸಿತಾರ್, ವೀಣೆ, ಡ್ರಂಪೆಟ್, ಮೃದಂಗ. ಆತು ಮಾತ. ಮಾತ ವರಾನೆ ಅತ್ತಿ ಒರಿಯರೆ ಕೊಂಚೊಂಜಿ ಕ್ಲಾಸ್ ಕೊರ್ಪುಣಿ. ಆತು ಮಾತ ಇರು ಒಂಜಿ ಕಲ್ದಿನ ಮಾಂತ್ರಿಕತೆ. ಅಯ್ಯೋ, ಅವು ಏತು ಸರ್ವಿಸ್ ಆಂಡ್ ಇತ್ತದನ. ಸಂಗೀತ ಮಾಂತ್ರಿಕ. ಸಂಗೀತ ಮಾಂತ್ರಿಕ ದಿಂಜ ಜನ ಪನ್ಪೇರು. ಓಕೆ ಓಕೆ. ಇರ್ಲಕ್ಕ ಏರೆಡ್ದಲ ಸಾಧ್ಯ ಇಜ್ಜಿ. ಅದೇ ಒಂಜಿ ಟೋಟಲ್ ಏತು ಐಟಮ್ ಇರು ನುಡಿಸುವಾರ್? ಯಾನ್ ಸಾಧಾರಣ ಈ 32 ಐಟಮ್. 32. ಕೊಳಲು ಬರ್ಪುಂಡ ಐಟ್. ಈ ಜನಕ್ಕೆ ನಂಬರ್ ಒಲ್ತು ಬರ್ಪುಂಡ ದೇವರೇ. 32 ಬಂಡವು ಭಾರಿ ಮಲ್ಲ ಒಂಜಿ ಸಂಖ್ಯೆ. ಅಯ್ಯೋ, ಹೆಚ್ಚಿನ ಅಂಶ ಏನೋ ಕುಟುಂಬದ ಏರ ಪೋಯಿ ಕಲಿಯುವಾಗ ಅಷ್ಟು ಕೊಡಬೇಕು ಅಂತ ಇಲ್ಲ. ಒಂದು ಬಂದಾಗ ಹೋಗುದೆಯಾ? ಸ್ಲೋ ಕಟ್ ಮಾಡಬೇಕು ಸ್ವಲ್ಪ. ಈ ರೇಗ್ ಡಿಸ್ಟರ್ಬ್ ಆಯ್ತ. ಇಜ್ಜಿ ಇಜ್ಜಿ, ಅಂಚತ್. ಅಂಚತ್. ನಾನು ಒಂದೇನು ಪುರ ಕೇನ್ನಾಗ ಒಂದೇನು ಪುರ ತೂನಾಗ ಹಾ ಎನ್ನ ಒಂಜಿ ಮನಸ್ಸುಡು ಒಂಜಿ ಪ್ರಶ್ನೆ ಬರೋದುಂಡು. ಈರ್ನ ಅಂಡರ್ ಡಿ ಕಲ್ದಿನ ಕುಲು ವಾ ಪೂರ ಹಂತೋಗ್ಬೋದು ಮುಟ್ಟುದಿರು? ಅಯ್ಯೋ, ಕೆಲವರು ಪೋತಿನಕ್ಲು ಪಿರಾಣೆ ವೈದ್ಯರು ಪಂಡ ಆ ನಮ್ಮನೆ ಹೈ ಲೆವೆಲ್ಗೆ ಪೋತೆ ಪಂಡ ಹಿಮಾಲಯ ಕುಂದೂರಿ ಪೋತೆ. ಆಯ್ ಪೋಣ ಗಣಿ ಮುಲ್ಪ ಸುಮಾರು ಸಾಲದೆ ತೊಂದು ಪೋತೆ. ಆಯ್ ಬೈದಿನ ಹೆಚ್ಚು ಬೊಕ್ಕರೆ ಡೆಲ್ಲಿ ಉರಿಯುಳ್ಳಿ. ಆಯ್ ಗಲ್ಲಿ ಗಲ್ಲಿ ಪದ್ಯ ಪಣಂದೊಲ್ಲೆಗೆ ಅಂಡ ತಿರುಗದು ಏನಂತ ಏರ ಬೈಚಿ ಬೊಕ್ಕುರಿ ಉಳ್ಳಿ. ನಮ್ಮ ಕೇರಳ ಕರ್ನಾಟಕ ಬಸ್ಸುಟುಳ್ಳೆ. ಆಯ್ ಬಸ್ಸುಟು ಪೋಣ ಗಣಿ ಪದ್ಯ ಪಣಂದು ಪೋಪುನಿ. ಕಾಸಾಪುಂಡು. ಕಾಚಾಪುಂಡು. ಆಂಡಲ ಒಂಜಿ ಮಾಸ್ಟ್ರಿನ್ ತೂಕ ಮಾಸ್ಟ್ರಿಗೆ ಒಂತದಲ್ಲ ಕೊರ್ಕ ಒಂಜಿ ಫ್ರೂಟ್ಸ್ ಅಲ್ಲ ಕೊರಡತ್ತ ಹೆಚ್ಚು. ದಾಲೆಜ್. ಇರು ಬಾಂಬೆಡ್ ಇರೇ ಗೊತ್ತುಂಡು. ಇಜ್ಜಿ. ಅವನಿ ಪೊಣ್ಣು ಪದ್ಯ ಪಂಡದು ಕೋಟ್ಯಾಧಿಪತಿ ಏನು ರಾಣು ಮಂಡಲ್. ಓಹೋ ಹೋ, ಅಂದಂತ ಕೇಂದೇನ್. ಆಲ್ ಎನ್ನೋ ಸ್ಟೂಡೆಂಟ್. ವಾ, ಈರ್ನ ಸ್ಟೂಡೆಂಟ್ ಆರು? ರಾಣು ಮಂಡಲ್ ಎನ್ನೋ ಸ್ಟೂಡೆಂಟ್. ಎಂಕಲ ಈರ್ನ ಸ್ಟೂಡೆಂಟ್ ಆವಲಿತ್ತೆ. ಒಂದು ಬಣ್ಣದ ಪದ್ಯ ಬಂಡ್ರಬಹುದು ಬೊಕ್ಕ ಜನಕ್ಕಲು ನಮಕ್ ಸೇರ್ದು ಬಾಡೆ ಯಾಕೆ ಅಂದಾಜು ಆಪುಂಡತೆ ನೋಡ ತೂನಾಗ. ಅಂದಂದು.